Everybody move it, move it, move it, move it, move it now. Everybody running, coming, it's time to ಅಣ್ಣ ದಾದಾಂಟಿಯ ಗಾಡಿ ಸ್ಟಾರ್ಟ್ ಆಪುಜಾ ಎಂಕ್ಲು ಇತ್ತ ಮಾರೆ ಎಂಕ್ಲೆ ನೇರನ ಪಂಡ ಗಾಡಿ ಒಂದು ನೂಕುದು ಸ್ಟಾರ್ಟ್ ಮಾಡ್ತದ ಅಣ್ಣ ಅಂಚತ್ತಿ. ಅಂಚಲತ್ ಇಂಚಲತ್ ಎಂಗ್ಲ್ ದಾನ ನರಮನಿ ಅತ್ತ ಮಾರೆ, ಎಂಕ್ಲೆಡ ಪಂಡ ಎಂಗ್ಲ್ ದಾಲ ಬರ್ಪುಜನ ಮಾರೆ ಎದುರು ತುಕ they. ಓ ಬಂಜಲ ತಿಂದಿನ ಯಾವ ನಿನ್ನ they ಏಪತ್ತುಂಡಲ್ಲ ತಿನ್ನೊಂದೇ ಕುಲ್ ನತ್ಯ. ಒಂಜಿ ಗಾಡಿ ಹಾಲ್ ಆತ್ಪಂಡು ಆಯ್ಕೆ ಒಂಜಿ ದಾಲ ಹೆಲ್ಪ್ ಮನ್ಪುಗ ಪೋಯಿ. ದಾಲ ಸ್ಟಾರ್ಟ್ ಮಂತು ಕೊರ್ರೆ ಆಪುನಂಡ ಪೋದು ಕೊರ್ಕ. రాను ಉಂಟು ಗಾಡ್ನುಕುನ್ನ ನಾವು ಆಯ್ತೊಟ್ಟಿಗೆ ಇನ್ನೆಲ್ಲ ನೂ ಕೊಡತ ಮಾರಾಯ ಸಂತೆ. ಆಯ್ಚಿ ಬಂದು ಬರ್ರ ಬನ್ಲಿ ದೇವಣ್ಣ ದುಮ್ಮು ದಕ್ಲು ಒಂಜಿ ಪಾತೆರ ಬಂತೇರ. ಎಂಜಿನವು? ಮರಳಿ ಎತ್ನವ ಮಾಡು ಬಂತು. ಹೌದು ಉಮ್ಮೆ ಇತ್ತೆ ಮರಳಿ ಯತ್ನವ ಮಾಡತ್ತೆ ಇತ್ತೆ ಆಜಿಂದ ಪಿರತಿರ್ಗಂದೆ ನೋಡು. ಏಯ್ ನುಕ್ಕುಗ ಕುಲಿ. ಏನಾರ್ದು ಬಲ್ಲಿ ಮೇ ಸಾವು. ನುಕ್ಕುಗ. ಉಂಡು. ಎಕ್ಕಡೆ ಪಣ್ಣೋಡು ಇತ್ತಾನು ಕೀ ದಕ್ಕದು ಪೋತುಂಡು. ನಿಕ್ಕೆಂಕೇನ್ ರಡ್ಡನ ಅಂತುನಾಗ ಮಂಗಲಕ ತೋಜುನ ಯಾನ್ ಎನ್ನಿಲ್ಲ ಸ್ವಲ್ಪ ಕಣ್ಣಾತಿ ಕುಲೊಂದು ಚಿಪ್ಸ್ ತಿನ್ನೊಂದಿತ್ತೆ. ಈ ಬತ್ತು ದಾದನ ಒಂಜಿ ಮಲ್ಪುಗ ಅಂದ್ ಪಂಡತ್ತ ಅವು ದಾದವು. ಹೆಲ್ಪ್. ಹೆಲ್ಪ್ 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 ಬಂದದ್ದು ಇಪ್ಪತ್ತೈದು ಕೊಲ್ಪು ಬೂರ್ನೆಟ ಗಾಡಿ ನೂಕದ ಮಗ್ಗ. ಇದು ಪೋಯಾನಮ್ಮ. ಓಡಿ ಪೋಪಿ ನೀ ಮರ್ಲ ನಿನ್ನಿಲ್ಲಲ್ಪ. ನೆಲುಂದುವೆ. ನಿನ್ನ ಮೂಲ ಸ್ಥಾನ ಏತದಲ್ಲಪ್ಪ. ನಮ್ಮ ಇತ್ತೆ ಗಾಡಿ ನೂಕೊಂಡು ನೂಕೊಂಡು ಬತ್ತಿನ ದೂರ ಏತವು. 3 ಕಿಲೋಮೀಟರ್ ಅವು. ಕೇಂಡನ. ಅಂಚನ ಪೋಯಾ ಪೋಯಾನಮ್ಮ. ಓಯ ಮಗ್ಗ ಲೆತ್ತೊಂದು ಪೈದ ನಿಕ್ಕಾನು. ಯಾ ಪೋಡ. ಈ ನನ್ನಲ್ಲ ಪೋಪ್ ಜನ ಏನ್ ನಮ್ಮನ್ ಕಾಪುನು ಸಾವು ಐಕ್ಯ ಪನ್ಪುನಿ ಉಪಕಾರ ಮಲ್ಪುನ ದುಂಬು ಒಂತೆ ಯೋಚನೆ ಮಲ್ಪೋಡು. ಅವಸರ ಮಲ್ಪದ ಮಲ್ತಂದ ಈ ತೇಪಿ ಎನ್ನೊಟ್ಟಿಗೆ ಬೈದಿ ಮೇಲೆ ಇಜ್ಜಿ ಕಾರದ ರಡ್ಡು ಮುಟ್ಟು ಲಜ್ಜಿ ನನ್ನ ರಿಕ್ಷಾನೆ ಗತಿ ಅವಳೈಡೆ ಬತ್ತಿಗಿಲ್ಲ ಪಾದಯಾತ್ರೆನೂ ಗತಿ. ಬಂಗಿದು ಬೇಕಿತ ಮಗನೇ, ವಾಪಸ್ಸು ಒಂಟೋಗು ಶಿವನೇ, ಬ್ಯಾಗು ಹಿಡಿ ಸೀದಾ ನಡಿ. ಚಾನಲ್ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚನೆ ಸೈಡ್ ಇತ್ತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ. ಎಂಕಲ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಪುಂಡು. Thank you.